Guys, ಮಾತೆ ನಮಸ್ಕಾರ. ಯಾನಿಕ್ಲೆ ಮೋಕಿದ ಪ್ರಸಾದ್ ಬಿರುವ. ಸೊ ಇನ್ನೊಂದು ಎಲ್ಲಿಯ ಶಾರ್ಟ್ ವಿಡಿಯೋ ಮಂತೊಂದಿಲ್ಲ. ಅವು ದಾದ ವಿಡಿಯೋ ಪಂಡ ಎಂಕ್ಲ ಚೋಟು ಒಂಜಿ ವಿಲನ್ ಆತಿ. ಸೊ ಅವು ದಾಯಗಾಯ ವಿಲನ್ ಆತಿ ಎಂದು ನಿಕ್ಲು ವಿಡಿಯೋನು ಫಸ್ಟ್ ಇರ್ದು ಲಾಸ್ಟ್ ಮುಟ್ಟತುಲಿ, ಏಲ ಸ್ಕಿಪ್ ಮಲ್ಪೊಡ್ಚಿ. ಸೊ ಅಂಚೆ ಪರಂದ ಎಂಕ್ಲ ವಿಡಿಯೋ ಸ್ಟಾರ್ಟ್ ಮಲ್ತೊಂದಿಲ್ಲ. Ready, ready. Okay. ಹಾ, ಪಂಪ ಆಂಡ ರಡ್ಡು ವರ್ಷ ಮೂಲು ಬೇಲೆ ಅಂತಿನ ಮಾಂತ್ರ ತೂತಾರು. ಆನ್ಲ ಎನ್ನ ತುಂಬ ಸ್ಟೋರಿ ತೂತಾರ. ಕೂಡ ಆಯ್ತು ಕುಂಟ ಬಾರಿ. ಎಂಗ ಕುಂಟೆದ್ರು ಏತು ಪೊತ್ತು ಬಾರಿ ಕನ್ಫ್ಯೂಸ್ ಆവുದು. 2 ಗಂಟೆ. 2 ಗಂಟೆ ಅಂತ ಡೈಲಾಗ್ ಬಾರಿ. ಇದೇಟು ಮಕ್ಕಳು ಅಡಿ ಅಡಿ ಗಾಡಿ ಬಲ್ಪೇರು ಅವಲ ಗೊಬ್ಬೆ ಆಡಂದಿಲ್ಲ. ಉದ್ದಾರ ಉಂಡು. ಚೋಟು ಪೆಟ್ಟಿಸ್ ಚೋಟು. ಫೈನಲ್ ಡೈಲಾಗ್ ಅವನು ಕುಂತಾನ. ಅತ್ತ ಈರ್ ಮಲ್ಲ ಇಂಟರ್ನ್ಯಾಷನಲ್ ಮೂವಿ. ಆಲ ಎನ್ನ ದುಂಬದ ಸ್ಟೋರಿ ಗೊತ್ತುಂಡಾ? ದಾದಾ ದಾದಾ ನಿನ್ನ story. ಹೋಲಿತಾಯಿ. ಪನ್ಪೆ ಈಗಲೇ ಮಾಂತ್ರಗಳು ಇತ್ತ ಚೋಚ್ ಪಾಪೆ ದುಂಬದ story. Okay, finally done, finally done. ಇತ್ತ ಕಿಂಡಿನ ಲಾಸ್ಟ್ the ಆ ಪೊನ್ನ ಒಂಜಿ ಸ್ಮೈಲ್ ಗೆ ಏರ್ ಪೊನ್ನ ಇಂಗ್ಲಿಷ್ ಗೊತ್ತಿದೆ. ಸಲ ಆಪುಂದೆ ಗೊತ್ತಾ? ಏಸಲ ಅವೊಂಜಿ ಪೊಣ್ಣು ಏರ ದಾಲ ಗೊತ್ತು ಗೀಸಿನೆಟ್ರ ಐಕ್ ರೆಡಿ ಆಯ್ತಿ ಕೂಡ ಅಲ್ಲೇ. ಒಂಜಿ ಶಾರ್ಟ್ ಗೆ 2 ಗಂಟೆಗೆ ತಂದೆ. ಬಾರಿ ದೊಂಬುಡು, ಬಾರಿ ಬಂಗ ಆತ ಮಾರೆ, ಬಾರಿ ಬಂಗ ಆಂಡಿನಿ. ಬಡಲ ಬಿರಿಯಾನಿ. ಬಯ್ಯಡ್. ಬಯ್ಯಡು ಪ್ರಜ್ವಲ್ ನಿಂಗ್ಲ ಪಾರ್ಟಿ ಉಂಡು. ಸೊ ಅಚ್ಚ ರೆಡಿ ಆವಡು ಬಯ್ಯಗ್. ಮೇಲೆ ಕೊಡು ಪಾರ್ಟಿ ಉಂಟು. ಪ್ರಜ್ವಲ್ ಬ್ರೋ ನಿಂಗ್ಲ ಪಾರ್ಟಿ ಉಂಡು. ಸೊ ರೆಡಿ ಆವೊಂದುಲ್ಲ ಬಯ್ಯಗ್. ಬಿರುದುಲೆ ಬೆತ್ತ ಬತ್ತದ ರೆಡಿ ಆತೀರ. ಕರೆಕ್ಟ್ ಮಲ್ತೊಂದಿಜ್ಜಿ. ಐಕ್ ಬೆತ್ತ ಆತೊಂದು ರೆಡಿ ಆತಿರುದು. ಕೈಟ್ ಬೆತ್ತ ಅಲ್ಲ, ಕಂಡು ತಿರ್ಗಲ್ಲಿ ತಿರ್ಗ ಜಾಸ್ತಿ ತಿರ್ಗವನು ಹಾಗೆ ತಿರ್ಗಾ ತಿರ್ಗಾದೆ ಸಾಕ. Okay, Chhotu the villain ಎತ್ತ ಮೇಕಿಂಗ್ ತುಯರ್. ಸೊ ಚೋಟು ವಿಲನ್ ಅವರ ಕಾರಣ ದಾಯಗಿಂದ ನಿಕ್ಲೆ ಒಂಜಿ ಕ್ಯೂರಿಯಾಸಿಟಿ ಇಪ್ಪು. ಸೊ ನನ್ನ ತಡ ಪೂಜಾ, just watch it. ಏರೇಗೆ ಅವಳು ನಿಕ್ಕುಲೆಪ್ಪುನು ಲಾಂಗರಿ ಲಾಂಗರಿ ಮರ್ಯಾದೆ ಮರ್ಯಾದೆ ಕೊಡ್ತು ಮರ್ಯಾದೆ. ಲೋಕೇಶ್ ಲೋಕೇಶ್ ಎಂದು ಬುದರ್ ದೀತಾರಪ್ಪ. ಇರ್ ಅವು ಒಂಜಿ ರೌಡಿ ಬೇತನಾಳೆ ಬುದರ್. ಉದ್ದಾರ ಉಂಡು. ಇಂಚಿನ ಕುದುರೆ. ಚೋಟು ಪೆಟ್ಟಿಸ್ ಚೋಟು. ಆಲ ಮರ ಎಂಕೆ ಮಲ್ಪನ ಬತ್ತುನ ಮುರಳಿ ಮುರು ಎಂಕೆ ಆವಾಸ. ದುಂಬುದೊಂದು ಸ್ಟೋರಿ ಬನ್ನೊಳ್ಳಿ. ಆಲ ರಡ್ಡು ವರ್ಷದ ಮೂಲು ಬೇಲೆ ಅಂತೊಂದು ಇತ್ತೆ. ಅಂಡ ಎನ್ನ ದುಂಬ ಸ್ಟೋರಿ ನಿಗ್ಲೆ ಗೊತ್ತುಂಡಾ? ಅಲ್ಲ, ಈಗ ದುಂಬುದ ಸ್ಟೋರಿ ಒಂಜಿ ಪನ್ಪಾರ. ಹಾ, ಮಲ್ಪೆ. ರಡ್ಡು ವರ್ಷ ಮೂಲು ಮಾತ್ರ ಬೇಲೆ ಅಂತ ನನಗೆ ತೂತಾರು. ಅಂಡ ದುಂಬದ ಸ್ಟೋರಿ ನಿಗ್ಲೆ ಗೊತ್ತಿ ಬಂದು ಆಲ ಇತ್ತೆ ಪನ್ಪೆ. ಅಂಚಿನ ದಾದ ಸ್ಟೋರಿ ಪಲ್ಲೆ. ಯಾನ ನೀವು ಇಲ್ಲನ ಯಾರ ಆ ಸ್ಮೈಲೇ ಕಾರಣ. Hey, villain! Smile! Okay, finally ಏಕ್ಲ ಚೋಟು ಪೆಟ್ಟಿಷ್ಟ ಅವರೇ ದಾದ ಕಾರಣ ಅಂದ್ ಪೂರ ಗೊತ್ತಾಂಡು. ಆ ಒಂಜಿ ಪೊಣ್ಣನ ಸ್ಮೈಲ್ ಗಾಯಿ ಪೆಟ್ಟಿಷ್ಟ ಆಯ್ದ. ಸೊ ಇಂಚೆನೆ ಏಕ್ಲೆಗ್ ಸಪೋರ್ಟ್ ಮಲ್ತೊಂದಿಪ್ಲೆ. ಬೊಕ ಎನ್ನ ಚಾನಲ್ ಏರ್ಲ ನನಲ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಮಸ್ತ್ ಕಮೆಂಟ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ. ಸೊ ಈ ವಿಡಿಯೋ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲ. ಸೋಲ್ಮೇಲು, ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ. ಮಲ್ಲ ಗಂಟೆ ಒಟ್ಟುಲಿ.